ತಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ತಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ನಮ್ಮ ಟಿವಿದ ಮೋಕೆದ ಪ್ರೇಕ್ಷಕರ ನಕ್ಲೆಗ್ ಅಂದು ನಿಕ್ಲೆಗ್ ಮೋಕೆದ ನಮಸ್ಕಾರನು ಸಂದಾಯ ಮಲ್ತುಂದುಲೆ ಯಾನು ಕುದ್ರೋಳಿ ಗಣೇಶ್ ಬಂದುಲೆ ಉರಿಯ ಕಲಾವಿದನ ಪ್ರತಿಭೆದ ಅನಾವರಣ ಆವಡು ಪಂದಾಂಡ ವೇದಿಕೆ ಮಸ್ತ್ ಅಗತ್ಯ ಒಂಜಿ ವೇಳೆ ಸೂಕ್ತವಾಯಿನಂಚಿನ ವೇದಿಕೆ ತಿಕ್ಕು ಚಿಂಡ ಒರಿಯ ಶ್ರೇಷ್ಠ ಕಲಾವಿದೆಲ ಗುರ್ತ ಪರ್ತಂದೆ ಓಲು ಸೇರಿದ ಪುಪೆ ಈ ವಿಷಯನು ಸರಿಯಾದ ಅರ್ಥ ಮಂತಂಚಿನ ಟಿ ವಿ ಚಾನಲ್ ಓವು ಪಂಡ ಅವು ನಮ್ಮ ಟಿ ವಿ ಕಲಾವಿದರಿಗೆ ಬೋಡಿತನಂಚಿನ ವೇದಿಕೆ ಅವು ಖಾಲಿ ಸ್ಥಳೀಯವಾದತ್ತು ಅವು ಅಂತಾರಾಷ್ಟ್ರೀಯ ಮಟ್ಟಡು ತಿಕ್ಕುನಂಚಿನ ಸಾಧ್ಯತೆ ಇತ್ತೆ ಉಂಡು ಟಿ ವಿಡು ಸೋಷಿಯಲ್ ಮೀಡಿಯಾಡು ಒಂದೇನು ಅರ್ಥ ಮಲ್ತಂದು ನಮ್ಮ ಟಿ ವಿ ಒಂಜಾತು ಕಾರ್ಯಕ್ರಮವನ್ನು ಪ್ರಸಾರ ಮಲ್ತದನು ಪುಗಾರ್ತೆಯನ್ನು ಪಡೆತದನು ನಮ್ಮ ಟಿ ವಿದ ಬೇತೆ ಬೇತೆ ಕಾರ್ಯಕ್ರಮದ ಮೂಲಕ ಇನಿ ಏತೋ ನೂದು ಕಲಾವಿದರು ಇಡೀ ಜಗತ್ತದ ಜನಕ್ಲೆಗೆ ಪರಿಚಯ ಆತೀರು ಇಂಚಿನ ಪ್ರಯತ್ನ ಪ್ರಬುದ್ಧ ಕಲಾವಿದರೆಲ್ಲ ಎದುರು ಕಂತದು ಉಂತವನಂಚಿನ ಪ್ರಯತ್ನ ನಡುತ್ತೊಂದು ಒಂದೊಂಜಿ ಮಲ್ಲ ಜರ್ನಿ ಒಂದೊಂಜಿ ಮಲ್ಲ ಪಂತೊಡು ಒಂಜಿ 29 ತಂಡಲು ಬತ್ತದು ಬೆತೆ ಬೇತೆ ಸುತ್ತುಡು ಅಂತಿಮ ಸುತ್ತುಗು ಬೈದೇರು 13 ಕಲಾ ತಂಡಲು ಈ 13 ಕಲಾ ತಂಡದ ನಡುಟು ಬಿರ್ಸಾತಿಗೆದ ಪಂತ ನಡುತ್ತೊಂದುಂಡು ಅದ್ಭುತವಾದ ಈ ಪಯಣ ಇನಿ ಇಡೆಗೆ ಬತ್ತದು ಎತ್ತದನು ಆ ಪಯಣನೇ ನಮ್ಮ ಟಿ ವಿ ಪ್ರಸ್ತುತ ಮಲ್ಪನಂಚಿನ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಈ ಕಾರ್ಯಕ್ರಮಗೂ ಬಲ ಕುರ್ತಿನಕಲು ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಕಾರ್ಯಕ್ರಮದ ತೊಂದು ಪುನಂಚಿನ ಮೋಕೆದ ವೀಕ್ಷಕರಿಗೆ ಸ್ವಾಗತನು ಮಲ್ತೊಂದು ಯಾನಿತ್ಯ ಸ್ವಾಗತ ಮಲ್ಪೊಡಾಯಿನಿ ಇನಿ ಈ ವೇದಿಕೆ ಬಿತ್ತು ಬರ್ಪಿನಂಚಿನ ಕಲಾವಿದರನ್ನ ಆ ಚಾತುರ್ಪುನು ತೂಂಕುನಂಚಿನ ಲಪ್ಪುನಂಚಿನ ಮಾಮಲ್ಲ ರಡ್ಡು ಜನ ತೀರ್ಪುಗಾರನಕ್ಲು ಆಕ್ಲೇನು ಎದುಕೊನಂಚಿನ ಪೊರ್ತು ಇತ್ತೆ ಕಲಾಭಿಮೇಲೆ ನಿಕ್ಲೆ ಮಾತು ಗೊತ್ತಿತ್ತಲಕನೆ ಕಲಾ ಪ್ರದರ್ಶನಡು ಮಿಂಚುನಂಚಿನ ಅವು ರಂಗೊಪ್ಪು ಸಿನಿಮಾ ರಂಗೊಪ್ಪು ಮಿಂಚುನಂಚಿನ ಕಲಾವಿದರು ಒಂಜಾತ್ತು ವರ್ಷ ನಮಗೆ ನೆನಪುಪೇರು ಕೆಲವು ಸರ್ತಿ ಒಂಜಿ ಪೊರ್ತಡು ಮಸ್ತ್ ಶೈನ್ ಆಯ್ನಂಚಿನ ಆರ್ಟಿಸ್ಟ್ನಕ್ಲು ಬಕ್ಕ ಒಡೆ ಪೋಯರ್ ಪಂದೆ ಗೊತ್ತಾಪುಚಿ ಅವೊಂಜಿ ಕಲಾರಂಗ ಗುಪ್ಪುನಂಚಿನ ಒಂಜಿ ವರನ ಶಾಪನೋ ಅಂದು ಪಂಡ್ರಾಪಿಚಿ ಆಂಡ ನಮ್ಮೊಟ್ಟಿಗುಪ್ಪುನಂಚಿನ ರಡ್ಡು ಜನ ಮಾಮಲ್ಲ ಪ್ರತಿಭಾವಂತರು ಕರಿನ 4 ತಲೆಮಾರುಗಾಪಿನಾಥ್ ಸುಮಾರು 40 ವರ್ಷದ್ದು ಆಕಲು ನಮ್ಮ ತುಳು ರಂಗಭೂಮಿದ ಕೀರ್ತಿನ ಲೋಕೋರ್ಮೆಡ್ ಪ್ರಸಾರ ಮಲ್ತೊಂದಿಲೇರು ಅಂಚ ಆಕಲು ಈ 40 ವರ್ಷದ್ದು ನಮ್ಮ ಸಮಸ್ತ ಕಲಾಭಿಮಾನಿಲೇನು ನಾಟಕಡು ಸಿನಿಮಾಡು ರಂಜನೆ ಬರ್ಪರೆ ಭಾರಿ ಮುಖ್ಯದಾದ ಪಂಡ ಅಕಲ್ನ ಉಲಾಯ್ಡುಪ್ಪುನಂಚಿನ ಆ ಪ್ರತಿಭೆದ ಶಕ್ತಿ ಅಂಚಿನ ಪ್ರತಿಭಾವಂತರೇನು ಇರುವೆರೇನು ಮೋಕೆಡು ಯಾನು ಸ್ವಾಗತ ಮಲ್ತೊಂದಿಲ್ಲೆ ಸ್ವಾಗತ ತೆಲಿಕೆದ ಬಳ್ಳಿ ಶ್ರೀ ದೇವದಾಸ್ ಕಾಪಿಕಾಡ್ ಅಂಚನೆ ಕಲಾ ಸಂಗಮದ ಶ್ರೀ ವಿಜಯ್ ಕುಮಾರ್ ಕುಡಿಯಾಲ್ಬೈಲ್ ಇರುವೆರೆಗ್ಲ ಸ್ವಾಗತ ಸುಸ್ವಾಗತ ಬಂದುಲೆ ಕನ್ನಡಡು ಒಂಜಿ ಗಾದೆ ಉಂಡು 1000 ಸುಳ್ಳಾದರೂ ಹೇಳಿ ಒಂದು ಮದುವೆ ಮಾಡಿಸು ಪಂಡ ಒಂಜಿ ಎಡ್ಡೆ ಕಾರ್ಯ ಶುಭ ಕಾರ್ಯ ಮದುವೆದ ಕಾರ್ಯಗೂ ಸಾರ ಸುಳ್ಳು ಪಂಡುಂಡಲ ತಪ್ಪತ್ತು ಪನ್ಪಿನೇನು ಗಾದೆಲು ಪನ್ಪುಂಡು ಇತ್ತೆ ಮಾತ ಒಬ್ಬೇ ಮದುವೆ ಆವಡು ಬಂದಾಂಡ ಜಾತಕನು ತೂಪೇರು ಏತ್ತು ಜಾತಕ ತೂಂಡಲ ನಮ್ಮ ಕಣ್ಣೆದುರುಗು ಏತೋ ನೂದು ಮದುವೆಲು ತತ್ತದು ಪೋಪಿನ ಸಾಧ್ಯತೆಯಲ್ಲೂ ನಮಗೆ ತೋಜೊಂದುಂಡು ಆಡ ದುಂಬು ನಮ್ಮ ಹಿರಿಯಕಲ್ನ ಕಾಲಡು ವಾ ಜಾತಕ ತೂಪಿನಂಚಿನ ಪದ್ಧತಿ ಎತ್ತಿಚಿ ಅಪಗ ಕೇನೊಂದಿತ್ತಿನಂಚಿನ ಒಂಜಿ ಪಾತರ ಬರಿ ಬಂದ್ರ ಪಂಡ ಒಂಜೇ ನೆತ್ತೆರಡು ಪುಟ್ಟಿದಿನಕ್ಲು ಮದುವೆ ಆಯರ ಬಲ್ಲಿ ಐಟ್ ಸಮಸ್ಯೆಲ್ಲ ಬರ್ಪುಂಡು ಪನ್ಪಿನೇನು ನಮ್ಮ ಹಿರಿಯಕ್ಲೆಗೆ ಅಪಗ ಗೊತ್ತಿತ್ತನು ಇತ್ತಟ್ ಸೈಂಟಿಸ್ಟ್ನಕ್ಲು ಸ್ಟಡಿ ಮಲ್ತದ ಪನ್ನೊಂದುಲೇರು ಅಂಚ ಮದುವೆ ಆಂಡ ಅಂಗವಿಕಲ ಜೋಕುಲು ಮಾತ ಪುಟ್ಟು ಬೇರೆ ಬಂದು ಒಂದೊಂದು ಪೀಠಿಕೆಯನ್ನು ನಿಕಲೆದ್ರು ದಿಯೋಂದಿಲ್ಲ ಇತ್ತೆ ವೇದಿಕೆ ಮಿತ್ತ ಬತ್ತದು ಕಲಾ ಪ್ರದರ್ಶನ ಕೊರಂದುಪುನಂಚನ ತಂಡನು ಸ್ವಾಗತ ಮಲ್ಪುನಂಚನ ಪೊರ್ತು ಬಲೆ ಎದುಕೊನಗ ಹರಿಣಿ ಕಲಾವಿದರು BC ರೋಡ್ ಅಂದು ಮಾದೇ ಬಾತೇನಿ ಪನ್ಲೆ ಮನಳಿನ ಅನಂದು ಮದ್ಮೆದ ಆಟನೆ ಮಾತ್ರ ನಡ್ತೊಂದುಂಡು ಕುಟುಂಬದ ಏರಿಗೆ ಕಾಕಾಜಿ ಕೊರ್ಪುನಿಂದೇ ಗೊತ್ತಾಪುಚಿ ಏರ್ನಡೆ ಪೋಪುನಿಂದೇ ಗೊತ್ತಾಪುಚಿ ಮಸ್ತ್
ಖುಷಿ ಮುರಳಿ ಅಣ್ಣ ಇರೇ ಗೊತ್ತುಂಡತಿ ಎನ್ನ ಮಗಳಿಗೆ ಪೊದುವೆ ಬರೊಂದಿಜ್ಜಾಣ್ ಬರಿತ ಸಮಸ್ಯೆ ಅಂಡ ದಾದನ ದೇವೇರು ಯೋಗ ಕೂಡಾದ ಕುರಿಯರು ಅಂದು ಮುರಳಿ ಅಣ್ಣ ಆಂಡಾಣ್ ದೀಪೆ ಏರಿಯ ಈ ಸರ್ ಸರ್ ಅಲ್ಪ ಗಲಾಟೆ ಒಂದು ಸರ್ ಯಾನು ಏನಾರು ಗಿಡ ತಂದು ಬರ್ತೀರಿ ಸರ್ ಯಾನು ಒಂಜಿ ದಿನ ಇರ್ನ ಇಲ್ಲಲ್ಲಿ ಕುಲ್ವೆ ಸರ್ ಯಾನು ಒಂಜಿ ದಿನ ಏರು ಮಾರಯ್ಯ ಸ್ವಲ್ಪ ಬಡ್ಡಿ ತಪ್ಪಲು ಗಿಡ ತಂದು ಬರ್ತೀರಿ ಒಂತೆ ದಿನೊಟ್ಟು ಮೂಲು ಎಡ್ಡೆ ಕಾರ್ಯಕ್ರಮ ನಡಪೆರಂಡು ಎಡ್ಡೆ ಲೇಸು ನಡಪೆರಂಡು ಏರು ಮಾರಯ್ಯ ಪುಣ್ಯಾತ್ಮಿ ಸ್ವಲ್ಪ ಗಿಡ ತಂದು ಸತ್ಯ ಬಲ್ಲ ಇದೆ ಪೊಲೀಸ್ ತಕ್ಲಿಗೆ ಫೋನ್ ಮಾಡ್ತಾ ಅನಿತ್ತೆ ಪೊಲೀಸ್ ತಗಲಿಗೆ ಕಾಲ್ ಮನ್ಪೊಚ್ಚಿ ಸರ್ ಪೊಲೀಸ್ ತಗಲಿಗೆ ಉರ್ಚಿ ಸರ್ ಅಲ್ಪ ಗಿಡ ತಂದು ಬರ್ತೀರಿ ಏರು ಮಾರೆ ಏರ್ ಪನಿ ಏರಿ ಸರ್ ಯಾನು ಕೈದಿ ಸರ್ ಖಾಲಿ ಕೈದಿ ಅತ್ ಸರ್ ಏನು ಮರಣ ದಂಡಿನ ಗುರಿ ಏನು ಕೈದಿ ಸರ್ ಸರ್ ಯಾನ್ ನಿರಪರಾಧಿ ಸರ್ ಎಂದಾಲ್ ತಪ್ಪು ಅಂತೀವಿ ಸರ್ ಸೊಂಜ ಮಲ್ಲ ಕಾರ್ಖಾನೆ ಸರ್ ಆ ಕಾರ್ಖಾನೆ ಅಡ್ಡು ಮೂಜಿ ಸರ ಜನ ಬೆನಂತೀರಿ ಒಂಜಿ ದಿನ ಕಾರ್ಖಾನೆ ಎದುರುಟ್ಟು ಒಂಜಿ ಪೊಣ್ಣನ ಮರಡ್ರಾಜಿತ್ತು ಸರ್ ದನಿ ಬತ್ತಿ ಅಣ್ಣ ಪಂಡೇರಿಗೆ ಕಾರ್ಖಾನೆ ಬಂದಾಪುಂಡು ಕೇಸ್ ಎನ್ನ ಮಿತ್ತು ಬೈದಂಡು ಅಡ್ಡು ಮೂಜಿ ಸರ ಜನದ ಬೇಲೆ ಪೋಪುಂಡು ಪಂಡೇರು ಸರ್ ಸರ್ ಯಾ ಮಂಡೆ ಸರ್ ಇರೇನ ಪರ್ವತ್ ಯಾನ್ ಜೈಲ್ ಪೋಪೆ ರಡ್ಡು ಮೂಜಿ ಸಾರ ಜನ ಅಂತ ಬೇಲೆ ಪೋಯರೆ ಬರ್ಲತ್ತೆ ಸರ್ ಅದಕ್ಕೋಸ್ಕರ ಯಾವ ಜೈಲ್ ಒಂಜಿ ವಾರಡು ಬುಡ್ಪದ್ದು ಕೊರ್ಪೆಂದು ಬಂಡೆ ಜೈಲು ಪೋಯ್ಬ ಗೊತ್ತೇನು ಸರ್ ಅವು ದನಿ ನಮಗೆ ರೇಪ್ ನೋಡ್ರಿ ಇನಿಕ್ಕಲ ಬೈಜೇರಿ ಸರ್ ಇನಿಕ್ಕಲ ಬೈಜೇರಿ ಸರ್ ಹಿಂಗೆ ಮರಣ ದಂಡನೆ ಗುರಿ ಮಂತೀರಿ ಸರ್ ಸರ್ ಯಾ ನಿರಪರಾಧಿ ಬಂದು ಸಾಬೀತು ಮನ್ಪೋಡು ಸರ್ ಯಾನೈಕ್ ದಾದ ಮಲ್ಪೋಡು ಮಾರ ಸರ್ ಹೆಂಗ್ ಪ್ರಪಂಚ ತೋಡು ಸರ್ ಹೆಂಗ್ ಬದುಕುಡು ಸರ್ ಹಿಂಗ್ ಬದುಕುಡು ಯಾನ್ ಮುಂಜಿ ದಿನ ಸರ್ ಇರ್ನ ಇಲ್ಲ ಉಪ್ಪೆ ಸರ್ ಎಲ್ಲ ನೆಲ ಬಲ್ಪು ಪೋಪೆ ನುಪ್ಪು ನೀರು ಕೊರಡ್ಚಿ ಹಂಗೆ ಯಾನ ಅವ್ರು ಆಂಡ್ ಮಾರಾಯ ಯಾನ್ ಇಲ್ಲ ಉಪ್ಪು ಏರ ಬತ್ತೆರ ಸರ್ ಇಲ್ಲ ಆಡಿ ಆ ಕೋಣೆಡ್ ಕುಲ್ಲು ಎಲ್ಲ ಮಾತ ಪಾತಿರ್ಗ ಆಂಡ್ ಮಾರ ಆ ಕೋಣೆಡ್ ಕುಲ್ಲಿ ನಮಸ್ಕಾರ ಬಾವೇರಿಗೆ ಎಂಚಲ್ಲಾರು ಮದಿಮಿಡ ಅಟ್ಟಣೆ ಮತ್ತೆ ಎಂಚ ಒಂದುಂಡು ಕಾಗಜಿ ಮತ್ತೆ ಪಟದಂಡ ಅಯ್ಯೋ ಬಾವೆರೆ ಕುಲ್ಲೆ ಬಲೆ ಬಾವೇರೆ ಕುಲ್ಲು ನಾತು ಪುರ್ಸೋತಿಜ್ಜಿ ಪಾತೇನತ್ತ ಟೈಮ್ ಇಚ್ಚಿ ದಾನೆ ಬತ್ತಾರು ಅವೇ ಇರ್ನ ಮಗಲಿಗೆ ಪೊದು ಬರೊಂದಿಜ್ಜಾಣ ಮಸ್ತ್ ಟ್ರೈ ಮಾತ ಮಲ್ತೊಂದಿತ್ತಾರೆ ಎನ್ನ ಮಗೆ ಮಲ್ಲ ಮನಸ್ಸು ಮಲ್ತಿದ್ದು ಒತ್ತೊಂಡಿ ಅವತ್ತಂದೆ ಬದಿ 3 ಲಕ್ಷ ರೂಪಾಯಿ ಅಂದು ಒತ್ತೊಂದಾರ ಅತೆ ಒಂಜಿ ಗೌರ್ಮೆಂಟ್ದ ಟೆಂಡರ್ ಪಾಸ್ ಅಪ್ಡೇಟ್ ಉಂಡು ಆ ಟೆಂಡರ್ ಮೀನ್ ಪಾಸ್ ಅನ್ನೆನ ಲೈಫ್ ಸಟ್ಲಿ ಅಂಚ ಆಕಳೊಂಜಿ 1.5 ಲಕ್ಷ ರೂಪಾಯಿ ಏನೊಂದು ಲೇರು ಅವಕ್ಕೆ ಅವಕ್ಕೆ ದಾಲೆಚ್ಚಿ ಬದಿಟ್ಟು ಕೊರಪೆ ಬಂತಿನಂಚಿನ 3 ಲಕ್ಷ 1.5 ಲಕ್ಷ ಒಂಜಿ ಅಡ್ವಾನ್ಸ್ ಕೊಡ್ತುಂದಂಡ ಎಡ್ಡೆತ್ತನಿಂದು ಬಾವೇರು ಮಲ್ಲ ಮನಸ್ಸು ಮಲ್ಪಡು ದಾದ ಒಂದು ವೇಳೆ ಆಯ್ಜಿಂದ ಅಂಡ ಆಪುಜಿಂದ ಪನೊಡ್ಚಿ ಎನ್ನ ಬಾಲ್ಯದ ಭವಿಷ್ಯದ ಪ್ರಶ್ನೆ ಬಾರಿ ಬಂಗೋಡಿ ಅನ್ನು ಮದ್ಮೆ ತೊಂದುಲ್ಲೆ ಕಾಸು ಕೊರಂದ ಕುಲ್ಲ ಕಾಕಾಜಿ ಮಾತ ಊರಿಟಿಕ ಪಟ್ಟದಾತು ಬಾವೇರೆ ಇರ್ ದಾಯ್ ಟೆನ್ಷನ್ ಮಲ್ಪರು ಎಂಕುಲ್ತಲ ಇತ್ತೇನೆ ಕುರ್ಲೆಂದು ಪನ್ಪನ ಅರ್ಜೆಂಟ್ ದಾಲೆಚ್ಚಿ ಒಂಜಿ 2 ದಿನ ಟೈಮ್ ಉಂಡು ಇಲ್ಲಿ ನಮ್ಮ ಮಾತ ಆದು ಪೋಂಡು ಕರಿದಾಂಡು ನನ್ನ ಜೋಕುಲು ಬದುಕೊಡ ಐನಕುಲು ದಾದನ್ ಪಾರು ಅಕ್ಕಲ್ನ ಭವಿಷ್ಯ ಎಂಕ್ ಮುಖ್ಯ ಆಯ ಸೆಟ್ಲ ಎಂದಂಡ ಇರ್ನ ಮಗಲ್ಲ ಖುಷಿ ಟುಪ್ಪಲ್ ತಾನೆ 2 ದಿನ ಟೈಮ್ ಉಂಡು ಎಂಕ್ ವಿಶ್ವಾಸ ಉಂಡು ಈರು ರೆಡಿ ಮಲ್ಪಾರು ಅರೇಂಜ್ ಮಲ್ಪಾರು ಅನ್ಕೊಂಡು ವಿಶ್ವಾಸ ಉಂಡು ಬಾವೇರೆ ಬರ್ಪೆ 2 ದಿನ ಅವೇ ಮಾಮು ಈರ ಮಗಳೇ ಪೊದುವೆ ಬರೊಂದಿಜ್ಜಾನೆ ಬತ್ತಿನ ಪೊದು ಮಾತ ರಿಜೆಕ್ಟ್ ಅವನಿತ್ತು ತಾಯಿ ಬರಿತ ಸಮಸ್ಯೆ ಆಂಡಲ ಮಲ್ಲ ಮನಸ್ಸು ಮಲ್ತಿ ಅನೋತೋನಿಯ ಎಂಚ ಮದ್ನ ಬರ್ಚ ಮದ್ಮೆ ಬೋಡು ಕಾಕಾಜಿ ಮಾತ ಊರಿಟಿಕ ಪಟ್ಟದಾತು ಎಂದ ಮರ್ಯಾದಿದ ಪ್ರಶ್ನೆ ದಯಮಲ್ತ ಸರಿ ಸರಿ ಈತ ಪಪ್ಪ ಬಣ್ಣ ಕೇಂಡಡತ್ತೆ 2 ದಿನ ಟೈಮ್ ಕಾಸ್ತ ಅರೇಂಜ್ಮೆಂಟ್ ಮಲ್ಪಲೇಬೇಕಾ ಬರ್ಪೆ ಒಂಜಿ 2 ದಿನ ಟೈಮ್ ಎಂಕು ಪ್ರಪೋಸಲ್ ಮಸ್ತ್ ಉಂಡು ಲೇಟ್ ಮಲ್ಪೊಚ್ಚಿ ಅಂಚ ಒಂಜಿ ಪನೊಡ್ಚಿ ದಯಪಂಡ ಬಾರಿ ಬಂಗೋಡು ಮದ್ಮೆ ತೊಂದಿಲ್ಲ ಕಾಸು ಕೊರ್ಪೇನ್ ವ್ಯವಸ್ಥೆ ಮಲ್ಪೇನ್ ಇಂದು ಪಾತೇರ ಬರ್ಪೇನೆ ಕಾಸ್ತ ಅರೇಂಜ್ಮೆಂಟ್ ದಿವ್ಯಾ ಏನು ರೆಡಿ ಒಲ್ಲ ಬತ್ತೆ ದೇ ಟಿಫಿನ್ ಪಾತೊಂದು ಸುಕೇಶ ದದೆ ಪೊರ್ತಾ ನಿಂಗೆ ಡ್ಯೂಟಿಗೆ ಸುಕೇಶ ದದೆ
ಪೊದ್ದರೆ ಪಾಲ್ದಾಗ್ಲು ಬತ್ತಿತ್ತೇರು ಬದಿ ಮೂಜ ಲಕ್ಷ ಗೊತ್ತೊಂದಿತ್ತೇರತ್ತ ಆಯ್ತು 1.5 ಲಕ್ಷ ಅಡ್ವಾನ್ಸ್ ಬೋರ್ಡಿಗೆ ಐಕ್ ಏನಡದಲ್ಲ ಕಾಸಿಚ್ಚಿ ರಡ್ಡದಿಂತ ಟೈಮಿಗೆ ಎಂದೇರು ಅಂತ ಅಡ್ಜಸ್ಟ್ ಮಲ್ಪ ಸುಖೇಶ್ ಇಂದ ಪಪ್ಪ ಇರ ಗೊತ್ತುಂಡು ಯಾನ್ ದುಂಬೆ ಸಾಲಡು ಮುರುಕುದು ಪೋತಾಯನ್ ಪಿರ ಸಾಲ ಮಲ್ತದೇನ ಸಾಲದ ಗುರಿಕು ಬುರ್ಲ ಕಮ್ಮನ್ ಪಾರೇರು ದೇ ಮುರಣ ಇಲ್ಲ ಬಾಕಿಲ್ಗೆ ಬತ್ತಿದ್ದು ನಾ ಹಿಡಿದು ಕಡೆ ನೆರೆದು ಪತ್ತಿನ ಗೊತ್ತು ಜೈರೆಗೆ ಬ್ಯಾಂಕ್ ತಕ್ಕಲ್ ಬತ್ತಿದ್ದು ಹಾ ಚತ್ತು ಮಗ ಕಾಕಾಜಿ ಊರಿಟಿಕ ಪಟ್ಟದಾತಂದು ಏರ್ ಪಂತೇರಿಡ ಊರಿಡಿ ಪಟ್ಟೊಂದು ಬರ್ರೆ ಕೈಟು ಮುಕ್ಕಾಲಿ ತನ್ನ ಮದ್ಮಾಲ್ ಬರ ಬಿದ್ದಾಡ್ತಾರತೆ ಅಕ್ಕಲುಂಡ ಏರೆಗೆ ಅತಿ ಗಾಡಿ ಕಾಸು ವಿಷಯ ಮಿಂಡ ಪಾತ್ರ torch ಕೊರೋಡ್ ಚಂಕೇರು ಆ ಪಂತಲ ಇತ್ತೆ ಶ್ವೇತ ಇರಡ ಪಂತಲ ಪಪ್ಪ ಎಂಕ ಮದ್ಮೆ ಮಂತ್ ಕೊರ್ಲೇನ್ ಪಂತಲ ಇರಡ ಬಕದಾಯ ಅಮ್ಮ ಸಾರ ಮಲ್ತಿ ನೀರು ತಾತಂಬೆ ಸುಕೇಶ ಏರಂಡಲ ಪೊಣ್ಣು ಬಾಲೆ ಎಂಕ ಮದ್ಮೆ ಮಲ್ಪಲೆ ಎಂದು ಪಂಪೆರಬೆ ಏನ್ ಬೇಲೆ ನಿನ್ನ ಮೆಗ್ದಿ ಅತ್ತಂಬೆ ಅತ್ತು ಪಂಡೆ ನಾನು ಎನ್ನ ಮೆಗ್ದಿ ಅತ್ತಂದು ಪಂಡೆನ ಪಪ್ಪ ಏನು ಇಲ್ಲೇ ಪಪ್ಪ ಕಾಸು ವಿಷಯ ಬಿಡ್ದು ಪಕ್ಕ ಇಂಚೆ ಮಾಡೋಣ ಪಾತಿರ್ಲಿ ಕಾಸು torch ಕೊರೋಡ್ ಚಂಕ್ ಸಾಲಡು ಮುರುಕುದು ಪೋತಾಯನ್ ದಿವ್ಯ ಏನ ಮನ್ಮಲತ್ತು ಮಗ ಏನ ಮಗ ಲೆಕ್ಕ ಸುಕೇಶಡ ಕಾಸಿಚ್ಚಿಗೆ ಬಲೆ ನಿಂಡುಂಚೂರು ಬಂಗಾರ ಉಂಡತ್ತ ಐನಂತ ಬ್ಯಾಂಕ್ ಅಡವುದಿದ್ದು ಕಾಸು ಕೊರು ಮಗ ಬಂಗಾರ ಎನ್ನ ಬಂಗಾರ ಅಡವುದಿದ್ದು ಕಾಸು ಕೊರೆದಾನೆಲ್ಲ ಮಾತಾಡಿ ಪೂರಿ ಬಿಡ್ದುನೆ ಇವನ ಕಂಡನಿ ಬಂಗಾಡುಪ್ಪನಾಗನೆ ಯಾರು ಕೊಡ್ತುಜಿ ನಾನು ಇರೇ ಕೊರೆದ ನಿಂಗೆ ಮರ್ಲ ಅಂಚಂಡ ಶ್ವೇತನ ಮದ್ಮೆ ಕ್ಯಾನ್ಸಲ್ ಮಲ್ಪ್ಲೆ ಒಂದೊಂಜಿ ಮಾತ್ರ ಇರಕ್ಬೋದು ಓಲಣ್ಣದ ಕೂಲಿ ಬೇಲೆ ಮಂದ್ ನಕ್ಲಿ ತಿಕ್ಕೇರು ಅಕ್ಲೆ ಮಂತ್ ಕೊರ್ಲೆ ಇದನ್ನ ರಡ್ನೆ ಸಂಬಂಧ ಅಕ್ಲಿ ಬೋಡ್ತಿನ ಆತುಕ್ ಬೇರತೆ ಅಕ್ಲೆಗ್ ಮಂತ್ ಕೊರ್ಲೆ ರಗಾಳೆ ಪುಚ್ ಅತ್ತೆ ಪಪ್ಪ ಇರಗಿತ್ತೆ ದಾದ ಟೆನ್ಷನ್ ಕಾಕಜಿಡಿ ಪಟ್ಟು ದಾತಂಡು ಗುರು ದಾಕುಲು ನೆರೆಕರ ತಕುಲು ದಾತನ ಕೇಂಡಂದಾಂಡ ಅವು ಅತ್ತೇರ ಟೆನ್ಷನ್ ಏರಾಂಡಲ ಈಡ ಕೇಂಡಂದಾಂಡ ಪನ್ಲೆ ಈರ್ನ ಮಗಲು ಮದಿಮೆದ ದುಮ್ನಾನಿ ಏರ್ ನೋಟ ಬಲ್ತಲಂದ್ ಪನ್ಲೆ ಅದಂಬೆ ಸುಕೇಶ ಶ್ವೇತಗ್ ಈ ಅನ್ಸ ಬಂದ್ಬಿಡಮ್ಮ ಏನ್ ನಮೆಗ್ದತ ಆದಮ್ಮ ಎಂಚ ಬಣ್ಣಿ ಮದ್ಮೇದ ದುಮ್ಮನಾನಿ ಏರ್ನೊಟ್ಟಗ ಮಲ್ತಲ್ ಆದಮ್ಮ ಸಾರ್ಥಕ ಕಾಣಬೆ ನಿನ್ನ ಪುಟ್ಟಾಯ್ನಕ್ ಸಾರ್ಥಕ ಕಾಣಬೆ ಪಪ್ಪಾ ಪಪ್ಪಾ ದೇವಸ್ಥಾನ ರಶ್ ಪಪ್ಪಾ ಪಪ್ಪಾ ಎಲ್ಲ ಜನ ಮದ್ಮೆಗೆ ಹಾರತಿ ಪಪ್ಪ ಭಟ್ರು ಹಾರಡ ಪಂಡರು ಪಪ್ಪಾ ಅರೆನ ತೂದ್ ಪನ್ಪಿನಿ ಬಾಲೆಗೂ ಮದ್ಮೆ ನಿಗಂಟ ಆಯ್ನಿ ಬಾಲದ ಮೋನಡ ಐಸಿರ ಜಿಂಜಿದ ಪಂಡೇರಿಯ ಪಪ್ಪ ಪಪ್ಪಾ ಇರು ಡೆಕೋರೇಷನ್ ತಕ್ಲಿ ಪೂರ ಪಂತರತೆ ಪಪ್ಪ ಅಣ್ಣನ ಮದ್ಮೆಡೆ ಅಂತ ತೂತೆ ಕುರ್ತಲ ಆತನ್ ಪಪ್ಪ ಎನ್ನ ಅಕೇರಿದ ಲೇಸತೆ ಪೊರ್ಲಾಡು ಪಪ್ಪ ಡೆಕೋರೇಷನ್ ಪೂರ ಅಗಳ ಪನ್ಲೆ ಮುಖ ಕ್ಯಾಟ್ರಸ್ ತಕ್ಲಿಗೆ ಪಂಡರೆ ಮೆಹಂದಿಗ್ಲ ಮದ್ಮೆಕ್ಲ ರಡ್ಡೆಕ್ಲ ಒನಸ್ ಪೊರ್ಲಾಡು ಪಪ್ಪ ನನ್ನ ಆಕಲಿ ಬತ್ತಿನಕ್ಲು ಒನಸ್ ಎಡ್ಡೆ ಜನ ಪಂಡ್ರ ಬಲ್ಲಿ ನೆನಪುಡು ಪಪ್ಪ ಅಯ್ಯೋ ಅತಿಗೆ ಚೂರು ಇಂಚು ಬಲ್ಲ ಅತಿಗೆ ಅಣ್ಣ ಈ ನಿನ್ನ ಮದ್ಮೆಗೂ ಕೋಲೆ ಬಸವಲಕ ಪಿದಡಿತ್ತ ಅಂಚ ಪಿದಡಿನ ತೂಲ ಎನ್ನ ಮದ್ಮೆಗೆ ಒಂಜಿ ಶೋಕದ ಶರ್ವಾನಿ ಮಿನಿ ಪಾಡ್ದು ಪಿದಡವ ಇಂಚ ಗಂಟದಾದ ಮನ್ಪುನು ಮೋನೆ ಅಂಚ ಹತ್ತು ಶೋಕ್ ಪಿದಡು ಬತ್ತಿನಗಲ್ ಕೇನೋಡು ಮದ್ಮೆ ನಿಕ್ಕ ತಾರೆ ಗಾನ್ ಗೊತ್ತಾಂಡ ಪೊರ್ಲು ತೋಜೋಡವ ಅಣ್ಣ ಅತಿಗೆ ಇರು ಓ ಕಲರ್ ಸೀರೆ ತುತ್ತೆ ಪಂಡಿನಿ ಆನೊಂಜಿ ಸೀರೆ ಎಳ್ದು ತೂನ ಪಂಡರ ಇಂಕ ಅಂಚಿನ ಸೀರೆ ಬೋಡ್ ಶ್ವೇತ ಅಂತ ಅತಿಗೆ ಈ ಅಂಚಿನ ಕಲರ್ ದೊತ್ತಲ್ಲ ಅತಿಗೆ ಇರಗ ಮಸ್ತ್ ಶೋಕ್ ತೋಜುನು ಎನ್ನ ಡಾನಿ ಪಂತಿಜ ಇರ ಗೆಡ್ಡೆ ತೋಜುನು ಅತಿಗೆ ಈ ರವಿನೇ ದೊತ್ತಲ್ಲ ಅವೇ ಇರಗ ಪೊರ್ಲು ತೋಜುನು ಅತ್ತಿಗೆ ಈರು ಏನರ್ದು ಪೊರ್ಲು ತೋಜುನು ಅವೇ ಪಪ್ಪ ನಮ್ಮ ಜೌರಿ ದೆಪ್ಪರೆ ಜಯಲಕ್ಷ್ಮಿ ಪೋಯಿ ಪಪ್ಪ ಅಲ್ಲಿ ಪೆಡ್ಡ ಕಲೆಕ್ಷನ್ಸ್ ಉಂಡಿಗೆ ಎನ್ನ ಫ್ರೆಂಡ್ಗೆ ಮುಂಡಿಗೆ ಐಶಿಗೆ ಮದ್ಮೆ ಅಂಡತೆ ಅಲ್ಲಿ ಅಡಿಗೆ ಪೂದಿನ್ಗೆ ಪಪ್ಪ ಡ್ರೆಸ್ ತೆಪ್ಪರೆ ಅಲ್ಪ ಎಡ್ಡ ಕಲೆಕ್ಷನ್ಸ್ ಉಂಡಿಗೆ ಅಲ್ಪನೆ ತೆಪ್ಪಗ ಅತ್ತಿಗೆ ಈರಿಂಕ್ ಡಿಪ್ಪನೆ ಸೀರೆ ಹೂ ಕಲರ್ ಬಣ್ಣ ಅತ್ತಿಗೆ ಇರ್ ಪಂತರತೆ ಪಿಂಕ್ ಕಲರ್ ಪಪ್ಪ ಹೆಂಗ್ ಪಿಂಕ್ ಕಲರ್ ಸೀರೆ ಪಪ್ಪ ಡಿಪ್ಪನೆ ಸೀರೆ ಪಿಂಕ್ ಕಲರ್ ದೇ ಅಣ್ಣ ಎನ್ನ ಫ್ರೆಂಡ್ಸ್ ತಕಲು ಅರ್ದಿನ ದುಂಬೆ ಅಣ್ಣ ಅತ್ತಿಗೆ ದಾದಂಡಿ ಅಣ್ಣ ಇದು ಯಾನು ಒರ್ತಿ ಮಾತೇರನಾ ದಾದಂಡು ಅತ್ತಿಗೆ ಪಪ್ಪ ದಾದಂಡಿ ಅನಿತ ಒರ್ತಿ ಈತ ಪಾತಿರೊಂದಿಲ್ಲ ದಾದಂಡು ಅತ್ತಿಗೆ ದಾದಂಡು ಪಲ್ಲೆ ದಾದಂಡು ಹೆಚ್ಚಿನ ಅಂಡು ಬರ ಪಲ್ಲೆ ಪಪ್ಪ ಬಲ ಈ ಮದ್ಮೆ ಗೊತ್ತನಾ ಗೊತ್ತಾ ಅದೇ ಅತ್ತಿಗೆ ಒಂದಲ್ಲ ಗೋತಲ್ಲ ಅಣ್ಣ
ಈ ಮದ್ದೆಲ್ಲ ಗೋತನ ಯಾರಿ ನಿಖಿಲ್ ಮನೆ ಪಂದೆ ಉಂತರ ತೂನಗರಿ ಎಣ್ಣೆ ಈ ಮದ್ವೆಲ್ಲ ಪೋಡು ಇದ ಪೋಟ నచ్చిన పొండలేక మాత ఇచ్చరేనా పప్ప ఎన్న మరీ తక్కువ పూర ఇచ్చరేనా ಶ್ವೇತಾ ಭರಿತ ಸಮಸ್ಯೆ ಅತ್ತು ಮಗ పొద్దురే పాలదక్కులు 1.5 ಲಕ್ಷ ಅಡ್ವಾನ್ಸ್ ಕೇಂದಿತ್ತೇರು ಏನಡ ಕಾಸ್ತಿಚ್ಚಿ ಸುಖೇಶ್ ಅಡ ಕೇಂಡೆ ಆಡಲ ಕಾಸ್ತಿಚ್ಚಿ ಅದಾದ ಮಂಡೆ ಮದುಮೇದ ದುಮ್ಮನಾನಿ పొన్ను ఏర్నట్టుగా బల్తారు వనరవండే అన్నా ದೇ ಡ್ಯೂಟಿಗೆ ಕೊಡ್ತಾತಿ ಸೈರಗೆ ಅತ್ತಿಗೆ ಯಾನನ್ನಡ ಚೂರು ಪಾತೇರ್ ಅತ್ತಿಗೆ ಅಣ್ಣ ಯಾರು ಇತ್ತಿಲೆತ್ತಂಡ ಜ್ವರ ಬರಬಲ್ಲಿ ಶೀತಾರಬಲ್ಲಿ ಬಂದು ನಮ್ಮಿರೋ ಶಾಲೆಗೆ ಹೋನಾಗ ಹೊತ್ತಿಗೆ ಕೋಡೆ ಬತ್ತದಿದ್ದಾಡನೆ ಆ ಮೂಕೆ ಓಡೆ ಪೋಡಣ್ಣ ಅಣ್ಣ ಯಾನೆಲ್ಲಪ್ರಾಗಿ ದಾದ ಬರ್ತೀರಿ ನಮ್ಮ ಮಸ್ತು ಜೋಕ್ರು ಸೇರಿದು ನಮ್ಮ ಮದ್ನ ದಾಟಕ್ಕೆ ಬಂದಿತ್ತಾತ ಅಪ್ಪಗೆ ದಾದ ಬರ್ತೀರಣ್ಣ ಶ್ವೇತಾ ನಿನ್ನ ಮದ್ವೆದಪ್ಪಗ ನಿನ್ನ ಡಿಬ್ಬರಲ್ಲಿ ಆನದ ಬರಡಿ ಕರಬದು ತಿಜರಾಡ ಆ ಮೋಕೆ ಓಡೆ ಬೋಡಣ್ಣ ದೇ ಪನ್ನ ಅರ್ಥ ಆಯ್ತು ಸೈರಗೆ ಡ್ಯೂಟಿಗೆ ಕೊಡ್ತಾತಿ ಸೈರಗೆ ಅದಕ್ಕೆ ನನ್ನ ಅಣ್ಣಡ ಚೂರು ಪಾತಿರ್ವತ್ತಿಗೆ ಪ್ಲೀಸ್ 2 ನಿಮಿಷ ಅದ್ರ ಏಕ ನಿಮೋರಿಯ ಬಂದದ್ದು ಯಾರು ಹಾಸ್ಪಿಟಲ್ ಇತ್ತಣ್ಣ ಯಾನು ಹುಷಾರೋಡು ಬಂದು ಯಾನು ಹುಷಾರಾದ ಬರೋಡು ಬಂದು ದೇವಸ್ಥಾನ ಹೋದು ಮನಸ್ಸನ ಪಾಡ್ತೀನಿ ಏರಣ್ಣ ಆ ಮೂಕೆ ಓಡೆ ಪೋಡಣ್ಣ ಯಾರ್ಯಾರೊಟ್ಟಿಗೆ ಸ್ಟ್ಯಾಂಡರ್ಡ್ ಸ್ಟೇಟಸ್ ಅದ ಹೊಡಿದಿರ ಪಾತ್ರ ಮಾತ ಕೇಳೋಣ ಅದಕ್ಕೆ ಅನ್ನಡೇನ ಪಾತ್ರದ ನನಗೆ ಡ್ಯೂಟಿಗೆ ಬರ್ತಾಡತ್ತಲ್ಲ ಅಣ್ಣ ಅಣ್ಣ ಇದಾಲ ಟೆನ್ಷನ್ ಮಾಡ್ಕೋಚಿ ಈ ಡ್ಯೂಟಿ ಪೋ 2 ಕೇಂಡ ಮತ್ತೆ ಕ್ಯಾನ್ಸಲ್ ಆಡಿದ್ ಬನ್ ಏಕ ದೂರ ಪಾಡು ಅಲ್ಲಿ ಮದ್ವೆದ ನಾನು ರೊಟ್ಟಿಗೆಲ್ಲ ಬಲ್ತಲ್ಲ ಮಾಡಲ್ಲ ಈ ಸೆಂಟಿಮೆಂಟ್ಗೆ ತಾಲ ಕಮ್ಮಿದಿ ಪೋಲಾರ ಅತ್ತಿಗೆ ಅತ್ತಿಗೆ ಇದಕ್ಕೆ ನೆನಪುಂಡು ಅತ್ತಿಗೆ ಇನ್ನ ಮದ್ವೆದಪ್ಪಗ ಇನ್ನ ಬೊಪ್ಪಡ ಪಡ್ಡೆ ನಮ್ಮ ಮಾವಬ್ಡ ಕ್ಯಾಟ್ರಸ್ ತಗ್ಲೆ ಕೊರ್ರೆ ಕಾಸಿದ್ದಾಡತ್ತಿಗೆ ಅವಾಗ ಏರತ್ತಿಗೆ ಕಾಸು ಕೊಡ್ತೀನಿ ಅವಳ ಮಗಳಕ ಅಕ್ಕಿಯನ್ನ ಪಪ್ಪತ್ತಿಗೆ ಕಾಸು ಕೊಡ್ತೀನಿ ಪುರ ಭಾಗ್ಯವಂತಿದಿ ದಾಯ್ ಬುಲಿಪುನ್ ಪಾಪ ಇದು ಖುಷಿ ಟುಪಡ್ ಪಾಪ ದಾಯ್ ಟೆನ್ಷನ್ ಮಾಡ್ಬನ್ ಹಿಂಗೆ ಬಂದು ಬಡ್ಚಿ ಹಿಂಗೆ ಮತ್ತೆ ಬಡ್ಚಿ ಪಾಪ ಯಾನ್ ಹಿಂಗೆ ಚೆನ್ನ ಉಪ್ಪ ಇರಿತ್ತಿರಟ ಯಾರು ಮೂಲುಪ್ಪ ಬುಕ್ಕ ಏನಂಚಿನಕ್ಕೆ ಮಸ್ತ್ ಹಾಸ್ಟೆಲ್ ಉಂಡತೆ ನಡೆ ಪಾಪ ಅಡ್ಡ ಪಡ್ಡಿಲಕ್ಕ ಯಾರು ರೊಟ್ಟಿಗೆಲ್ಲ ಬಲಿ ಪೂಜಿ ಪಾಪ ಬಲ್ಲೆ ಯಾರಿರ್ರ ಮಗಲು ಪಾಪ ಹಿಂಗ್ ಮದ್ವೆ ಬಡ್ಚಿ ಮದ್ನೆ ಬೋಡು ಚಿನ್ನ ನರಕ ಹೊಣ್ಣೆ ಬೇನ್ ಗೊತ್ತೇಲ್ಲ ಮೊನ್ನೆ ತೇರು ಎಸ್ಗೆ ಅಪ್ಪನೆ ಇರ್ಲಕ್ಕ ನಿಮ್ಗೆ ಪುಣ್ಣತ್ತೇವು ಪಾಪ ಅವ್ನು ಎಡ್ಡೆ ಕೋಡಿಗೆ ಸಂದುನತ್ತೆ ಪಾಪ ಪುಣ್ಣು ಪಾಪ ಮತ್ನೆ ಬಂದ್ಪಲ್ಲಿ ಅವೇ ಪರಿಸ್ಥಿತಿ ಇರಕ್ಕೆ ಬೈತು ನಿರ್ದಾದ ಅಂತ ತರೀರು ಸರ್ ಅಂದೆ ಬಡ್ಚಿ ಸರ್ ಯಾನ್ ಬದುಕುಚಿ ಸರ್ ಹೆಂಗೆ ಪ್ರಪಂಚ ತೋಡು ನಾಸೆತ್ತು ಇಲ್ಲೇ ಸಮಜ್ಜಿಗೆ ನನ್ನ ಪ್ರಪಂಚ ಸರ್ ಸರ್ ಬಡ್ಚಿ ಸರ್
ಕುರ್ತಿಲ್ ಪ್ರಪಂಚ ಬದುಕುಜಿ ಸರ್ ಸ್ವಂತ ಇಲ್ಲಲೇ ಸರಿ ಇಜ್ಜೇರಿ ಸರ್ ಸರ್ ಫೋನ್ ಅನ್ಕೊಳ್ಳಿ ಸರ್ ಸ್ಟೇಷನ್ ಫೋನ್ ಅನ್ಕೊಳ್ಳಿ ಯಾನ್ ಹೆಂಗೆ ಗಲ್ಲು ಶಿಕ್ಷೆ ಆಗ್ಬಿಡು ಸರ್ ಸೈಪೆ ಸರ್ ಸರ್ ಫೋನ್ ಅನ್ಕೊಳ್ಳಿ ಅಲ್ಲೇ ನಿನ್ನ ಮದ್ನೆ ಹಾಕೊಂಡು ಮಲ್ಲ ಮದ್ನೆ ಹಾಕೊಂಡು ಎಂಚ ಪನ್ಪ ಬಾಲೆ ಅಲ್ಲ ಮದ್ನ ಹಾಪಣದು ಎಂಚ ಪನ್ಪೈ ಮಲ್ಲ ಮೊನ್ನೆ ತುನಾಗ ಸ್ವಂತ ಮೆಗ್ದಿನ ಮೊನ್ನೆ ತುಯಿಲ್ಲಕ ಇಂಚೆನ್ ಎತ್ತಲ್ ಸರ್ ನೀತಿಯಲ್ಲಿ ಎತ್ತಲ್ ಸರ್ ನೆನೆ ಮುಲಿತಿಲ್ರಿ ಸರ್ ರಡ್ಡು ಚಂದ್ರ ಎಂಕ್ಲಿಗೆ ಅಪ್ಪೆ ಮೇರ್ಲಿಚ್ಚಿ ಸರ್ ಕೊಂಡಟೋಡು ಸಂಕೊಂತೆ ಸರ್ ಎಣ್ಣೆ ಮೆಗ್ದಿನ ಅಲ್ಲ ನೆಟ್ಟು ಅವು ಸಿಗಿಡಿ ಉಂಡತಿ ಉರಿಪುಣ್ಣ ಐಟು ಸೂಮಂತೊಂತಲ್ಲ ಅಲ್ಲಿಗೆ ಕಫ ಬರೊಂತು ತೆಮ್ಮಲತ್ತೊಂತ ಇಂದಿನ ಪಂಡಲ್ ಅಣ್ಣ ಇನಿ ರಕ್ಷಾಬಂಧನ ఉన్నది గ్యాస్ కందలని పండలు అలా గ్యాస్ వంద వాను అని పేరు గుర్తుచ్చి పాపాలే కంతే అని రక్షాబంధ నీ భయ్య ಬೇಗ వల్ల ಪಾಯಸ ಫರ್ಕ ಅಂತ ಸರ್ ಪಾಯಸ ಫಿರವನ್ನ ಗ್ಯಾಸ್ ಬ್ಲಾಸ್ಟ್ ಅದು ವ್ಯಕ್ತಿ ಹೆಂಗೆ ತಿಕ್ಕಿದೆ ವ್ಯಕ್ತಿ ಪೂಜಾರಿ ತಿಕ್ಕಿದೆ ಆ ರಕ್ಷಾಬಂಧನ ಇನ್ನಿಕ್ಲು ಎಂದ ಎನ್ನ ಮಿಗ್ದಿಕ್ಕೆ ಎತ್ತಿ ದಿಚ್ ಕಟ್ರು ಈ ಕಟ್ಟೋಣ ಇನ್ನಿಕ್ಕಲ ಪತ್ತೊಂದು ತೀರ್ಪು ಒಂದಿಲ್ಲ ಕಟ್ಟೋಣ ಹೊತ್ತಿಗೆ ಒಂದು ಹಣ್ಣೆ ರೊಟ್ಟಿಗೆಲ್ಲ ಬಲ್ತಲದ ಪಡ್ಡದೆ ಆ ಎತ್ತೆ ಮೆಗ್ದಿ ರಾಕಿ ಕಟ್ಟಿಯಲ್ಲ ಅಕ್ಕಿ ಕಟ್ಟಿ ಬಕ್ ದಾಲ ಹೊರಡ್ತೆ ಎಂಡ ದಾಲಿಚ್ಚಿ ಎಂಡ ಉಲ್ತೆ ಅನ್ಕೋ ಅಣ್ಣ ಉಂಡು ಉಂಡು ಹ್ಯಾನ ಭಾರಿ ಬಂಗೋಡಿ ಜೈಲಿಡ್ ತಪ್ಪತ್ತೀನಿ ಹ್ಯಾನ್ ಮರಣದಂಡನೆ ಗುರಿಯಾತೀನಿ ಅತ್ತೆ ಒಂಜೇರು ತಿಂಗಳ ತಪ್ಪದು ಸರ್ಕಾರದಕ್ಕೂ 3 ಲಕ್ಷ ಅನ್ಸ್ತಂತೆ ಆ 3 ಲಕ್ಷ ಬಾಲ್ಯದ ಮೊದಲೇ ಅನ್ಪಲೆ ಪಾಪ ಬಾಲ್ಯದ ಮೊದಲೇ ಅನ್ಪಲೆ ಎಂಚಿನ ಕುರ್ತಿ ಚೆನ್ನಾಗಿ ಬಾಲ್ಯದ ಮತ್ತೆ ಮೊದಲೇ ಮಾತ್ರ ಅದ್ದೂರಿ ಅವಡೋ ಸರ್ ಫೋನ್ ಅನ್ಪ್ಲೆ ಸರ್ ಸ್ಟೇಷನ್ ಫೋನ್ ಅನ್ಪ್ಲೆ ಸರ್ ತಾದ ಮಗ ಈ ಪನ್ಪುನಿ ಪೊಲೀಸ್ ದಾಖಲೆ ಫೋನ್ ಮಲ್ಪೇರ್ ಫೋನ್ ಮಲ್ಪನ ಅಗತ್ಯ ಇತ್ತೆ ಪೋಯತ್ತ ಅಂದ ಮಗೆ ಅಯ್ಯ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಎಪ್ಪುನಿ ಇತ್ತೆ ಬರ್ಪೆ ಹಾಂ ಸರ್ ಬತ್ತಿ ಬಕ್ಕೆ ಅನ್ಕೋಪೇನ್ ಬಾಲ್ಯದ ಮಾತ್ರ ಮೊದಲೇ ಮಾತ್ರ ಗ್ರ್ಯಾಂಡ್ ಔಟ್ ಅಣ್ಣ ಕುಡೋರ ಅಣ್ಣ ಈ ಜನ್ಮಡ ತೀರನ್ನು ಒಪ್ಪೆ ಮುಟ್ಟಿನ ಅಣ್ಣ ಅಪ್ಪಚರು ನನೊಂದು ಜನ್ಮ ಆದಿತ್ತನ ಎಂಕ ಮಗೆ ಅದು ಪುಟ್ಟೋರೆ ഞാൻ ആത്മല്ല സാധന മൽദിജാൻ ഞാൻ ആത്മല്ല സാധന മൽദിജാൻ ನೆಕ್ಸ್ಟ್ ಜನ್ಮ ಕುಡೊಂದು ಜನ್ಮ ಪರಂಗ್ ಬುಚ್ಚವು ಒಂಜಿ ಭಾರಿ ಮಲ್ಲ ಸಾಧನೆ ಮಂತಿನ ಒಂದು ಜನ ಆ ನಮ್ಮನ್ನು ಮಾತ ಬಿಡ್ದು ಹೋಗ್ತೇವೆ ಅರೆ ಕುಡೊಂಜಿ ಜನ್ಮ ಒಂಜಿ ಇತ್ತು ನಾಂಡ ಇರ್ನ ಬಂಜಿಟ್ಟು ಪುಟ್ಟದು ಬರಡು ಪುಟ್ಟದು ಬರ್ಪೇರೆ ಕಾಣದಂತೆ ಕರಗಿ ಹೋದ ರಾಜರತ್ನನೆ ನಿನ್ನನು ಮರಳಿ ಪಡೆವ ವರವು ಬಂದರೆ ಜಪಿಸಿ ಪಡೆವೆ ನಿನ್ನನು ಕಾಣದಂತೆ ಕರಗಿ ಹೋದ ರಾಜರತ್ನನೆ ನಿನ್ನನು ಮರಳಿ ಪಡೆವ ವರವು ಬಂದರೆ ಜಪಿಸಿ ಪಡೆವೆ ನಿನ್ನನು ಹರಿಣಿ ಕಲಾವಿದರು ಬೀಸಿ ರೋಡು ಮೊಕ್ಕಲು ಕೊರ್ನಂಚಿನ ಮನಸ್ಸಿಗೆ ಮುಟ್ಟುನಂಚಿನ ಈ ಪರ್ಫಾರ್ಮೆನ್ಸ್ಗೆ ಸೇರ್ದಿನ ಮಾತನ್ನ ಕಡಿದು ತಾಟಿದ ಮನದಿಗೆ ಸೂಪರ್ ಎಸ್ ಕಲಾ ತಂಡದಕ್ಲೆಗೆ ಅಭಿನಂದನೆ ಪನೊಂದು ಇತ್ತೆ ನಿಖಲ್ನ ಪರ್ಫಾರ್ಮೆನ್ಸ್ದ ಬಗ್ಗೆ ತೀರ್ಪನ್ನು ಕೊರೊಂದುಲ್ಲೇರು 2 ಜನ ತೀರ್ಪುಗಾರನಕ್ಲೆ ಸುರುಕಾದಕ್ಕೆನೊಂದಿಲ್ಲ ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ್ಬೆಲ್ ಅಣ್ಣ ನಮಸ್ಕಾರ ಹರಿಣಿ ತಂಡಗ ಎಡ್ಡ ತಂಡ ಸ್ಕ್ರಿಪ್ಟ್ ಬಟ್ ಕೆಲವೊಂಜಿ ತಪ್ಪುಲು ಎಂಜನಂದು ಪಂಡ
ಮದ್ಮೆದ ಕಾಗಜಿ ಪ್ರಿಂಟ್ ಮಲ್ದೇರು ಆರು 3 ಲಕ್ಷ ರೂಪಾಯಿ ಅರೇಂಜ್ಮೆಂಟ್ ಅವಾರ್ಡ್. ಬಟ್ 3 ಲಕ್ಷ ಒಂಜಿ ಕೊರ್ಪೆ ಪಂತಿನ ತತ್ತದ ಪೋದಿತ್ತನ ಒಂಜಿ ಲೆಕ್ಕ ಬೇತೆ. ಆ 3 ಲಕ್ಷದ ಅರೇಂಜ್ಮೆಂಟ್ ಮಲ್ಪುನೇ ಒಂಜಿ ಗೊಂದಲ ಅದು ತೋಜಿದು ಬತ್ತನ ಎಂಜಿ ನನ್ನ ಮಂಡ 3 ಲಕ್ಷ ಇಜ್ಜಂದೆ ಮದ್ಮೆಗೆ ಜೈದಿನ ಅಂಚೆ ನಂಚೆ ಒಂಜಿ ವಿಷಯ ಆ ಟೈಪ್ ಬರ್ಪುನು ಒಂಜಿ. ಬಕ್ ಅಕ್ಕೇರಿಗೆ ನಮ್ಮ ಫೋರ್ಸೇಬಲ್ ಆದ ಪುನೀತ್ ರಾಜ್ಕುಮಾರ್ನ ಇನ್ವಾಲ್ವ್ ಮಲ್ತಿ ಲೆಕ್ಕ ಹೆಂಗೆ ಒಂದು ಟೈಪ್ ಆಂಡ ಆ ಬಾಲೆನ್ ಬಂಜಿಡ್ ಬರ್ಪು ಲೆಕ್ಕ ಮಂಡದು ಪುಟ್ಟದು ಬರ್ಪುನ ಅಂಚೆಲ್ಲ ಇನಿ ಪುನೀತ್ ರಾಜ್ಕುಮಾರ್ನ ಒಂಜಿ ಒಂದುಂಡು ಅಲೆ ಉಂಡು ಒಂಜಿ. ಬಟ್ ಫೋರ್ಸ್ ಮಲ್ತೆ ಹೆಂಗೆ ಕಾಂತಿ ಲೆಕ್ಕ ಆಂಡ್ ಅಭಿನಯ ಎಡ್ಡೆ ಆತನ ಮಾತಿರ್ನಲ್ಲ. ಬಟ್ ಆ 3 ಲಕ್ಷದ ಅರೇಂಜ್ಮೆಂಟ್ ಇಜ್ಜಂದೆ ಮದ್ಮೆದ ಕಾಗಜಿ ಪ್ರಿಂಟ್ ಆಪಿನ ವಿಷಯ ಒಂಜಿ ದಾದನ ಹೆಂಗೆ ಗೊಂದಲ ಬತ್ತನಾಥ. ಎಸ್ ವಿಜಯಣ್ಣ ಸೊಲ್ಮೇಲೆ ಸಂದಾಯ ಮಂತಂದು ಬಲೆ ಇತ್ತಕೇನಗ ಅಭಿಪ್ರಾಯ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್ಡ ಹರಿಣಿ ಅರುಣ ಭಾರಿ ಕಮ್ಮಿ ಅಂಡು ಭಾರಿ ಯಾಯ್ಜಿನ್ ತೋಜಿನ್ ಪಕ್ಕ ರಿಪೀಟ್ ಅಂಡು ಅರುಣ ಪೋಯ್ ಸರ್ತಿದ ಕ್ರಿಯೇಷನ್ ಕೂಡ ರಿಪೀಟ್ ಆಗಲೆ ಕಾರಣ ಅಭಿನಯ ಮಾತೇರಲ್ಲ ಎಡ್ಡೆ ಮಲ್ದೇರು ದಾಲ ಐಟ್ ದಾಲ ತೊಂದರೆ ಇಚ್ಚಿ ಜೋಕುಲು ಎಡ್ಡೆ ಮಲ್ದೇರು. ಬಟ್ ಸ್ಟ್ರಾಂಗ್ ಬೊಡಿತನು ಕೂಡಲ ಫೈನಲ್ ಆಯ್ನಿಡ್ದವರ ಅಥಾ ಶೋಕು ನಿಕ್ಲು ಮಲ್ತೊಂತಾರೆ. ಬಟ್ ಒಂದು ದಾದಾನ ಬಂದಾಗ ಮಿಸ್ಟೇಕ್ಸ್ಲ ದಿಗಣ್ಣು ಇತ್ತು ಒಂಜಿ ಅಮ್ಮೆ ಮದುವೆಗೆ ಜಪ್ಪನಾಗ ಕಾಸು ಜಂದೆ ಗ್ಯಾರಂಟಿ ಜಪ್ಪರೆ ಸಾಧ್ಯ ಅವಳು ಅವಳು 3 ಲಕ್ಷದ ಆ ಒಂಜಿ ಕ್ವಶನ್ ಮಾರ್ಕ್ ಹಣ್ಣು ಮಗಾಟ ಕಿಯನ್ನ ಅವು ಒಂಜಿ ಎಲ್ಲಿಯ ಮಿಸ್ಟೇಕ್ ಆಗಲೆ ಕಾಂಡು ಬೊಕ್ಕ ಮಾತೆರೆಗ್ಲ ಪರಿಪೂರ್ಣವಾಯಿನ ಅಭಿನಯ ಮಲ್ಪೆರೆ ಅರುಣಗ್ಲ ತೆಗೆದಿಜಿ ಆರು ಹಿರಿಯರು ಮಾತ್ರ ಭಾರಿ ಶೋಕ್ ಮಲ್ದೇರು ಭಾರಿ ನ್ಯಾಚುರಲ್ ಮಲ್ತೇರು ನೈಜ ತಿಡ್ ಮಲ್ದೇರು ಆ ಪಾತ್ರ ಬಾಲ್ಯದ ಅಮ್ಮೆ ಪಾಡ್ದಿನ ಭಾರಿ ಶೋಕ್ ಮಲ್ದೇರು. ಬಟ್ ಏರೆಗ್ಲ ಅಂಚಿನ ಅವಕಾಶ ತಿಕ್ಕಿಜಿ. ಬಟ್ ಸ್ಕ್ರಿಪ್ಟ್ ಡೇ ಒಂಜಿ ಎಲ್ಲಿಯ ಮಿಸ್ಟೇಕ್ ಇತ್ತಿಲ್ಲಕಿತ್ತನೆ ಕೈದಿ ಎಂಟ್ರಿ ಬೊಕ್ಕ ಪುನೀತ್ ರಾಜ್ಕುಮಾರ್ನು ಜಾಯಿನ್ ಮಲ್ತಿನ ಅಲ್ಲಿಗೆ ಮದ್ಮೆನೆ ಆತಿಜಿ ಮದ್ಮೆ ಆವಂದೇನು ನಿನ್ನ ಬಾಲೆ ಇಂಚೆ ಇಂಚೆ ಆವಡ ಅವು ದಾದನ ಗಡಿಬಿಡಿ ಪ್ರಾಕ್ಟೀಸ್ ದಾಲ ಕಮ್ಮಿ ಆಂಡ್ ತೋಜುನು ಇಂಕ್ ಬೊಕ್ಕ ಒಂತೆ ಬ್ಯುಸಿ ಆயிருಂದ ಆಂಡ ದಾನ್ನ ಇಂಕ ದಾದನ ಒಂಜಿ ಮಸ್ತ್ ಕಮ್ಮಿ ಆಯ್ಲಕ್ಕ ತೋಜುನ ಅರುಣ ಮಾತೆ ಲೆಡ್ಡೆ ಮಲ್ದಾರೆ. ಆಲ್ ದ ಬೆಸ್ಟ್. ಸೋಲ್ಮೇಲ್ ಮಾಸ್ಟ್ರೆ ಬಂದುಲೆ ಈ ಟಿ ವಿದ ಮುಖಾಂತರ ನಿಖಲು ಈ ರಿಯಾಲಿಟಿ ಶೋನು ತೊಗೊಂದುಲ್ಲಾರು ವೇದಿಕೆದ ಮಿತ್ತು ಪರ್ಫಾರ್ಮೆನ್ಸ್ ಮಲ್ಪನಂಚಿನ ಕಲಾವಿದರು ತೋಜುವೆರು ಯಾನು ತೋಜುವೆ ತೀರ್ಪುಗಾರನಕಲು ತೋಜುವೆರು ಆಂಡ ಈ ಕಾರ್ಯಕ್ರಮ ಬಜಿ ಎಂಕಲಿತ್ತನ ಮಾತ್ರ ಯಾರುಚಿ ಈ ಕಾರ್ಯಕ್ರಮ ನಿಖಲ್ನ ಎದುರುಡು ಮುಟ್ಟೋಡು ಬಂದಾಂಡ ಕ್ಯಾಮರಾ ದಕ್ಕಲ್ಬೋಡು ಸೌಂಡ್ ಆ್ಯಂಡ್ ಲೈಟ್ ದಕ್ಕಲ್ಬೋಡು LED ದಕ್ಕಲ್ಬೋಡು ಸೆಟ್ಟಿಂಗ್ ಮಲ್ಪನಕ್ಲ್ಬೋಡು ಅಂಚೊಂದೊಂಜಿ ಭಾರಿ ಮಲ್ಲ ತಂಡದ ಪ್ರಯತ್ನ. ಆ ತಂಡದ ಪ್ರಯತ್ನ ಒಟ್ಟು ಸೇರಿದು ಮಲ್ಪು ನಡೆದು ನಮ್ಮ ಈ ಒಂಜಿ ಅದ್ಭುತವಾಯಿನಂಚಿನ ಒಂಜಿ ಕಲಾ ಕಾರ್ಯಕ್ರಮ ಮೂಡಿದು ಬರೋ ಸಾಧ್ಯ ಅಂತ ಪರಂದು ಸೇರಿದಿನಂಚಿನ ಮಾತೆರ್ನ ಒತ್ತಿಡ್ದು ಸಿಬ್ಬಂದಿ ವರ್ಗದಕ್ಲಿಗೆ ತಾಂತ್ರಿಕ ವಿಭಾಗದಕ್ಲಿಗೆ ನಮ್ಮ ಮಾತೆಲ್ಲ ಸೇರಿದು ಒಂಜಿ ತಾಟಿದ ಮಾನಾದಿಗೇನು ಕೊರ್ಕಾಪಂದು ಯಾನಕೇನಲ್ಲ. ಈ ಒಂಜಿ ಟೆಕ್ನಿಕಲ್ ಟೀಮುಡು ಸೌಂಡ್ ಆ್ಯಂಡ್ ಲೈಟ್ ಭಾರಿ ಇಂಪಾರ್ಟೆಂಟ್ ಅವು ಇಜ್ಜಿಂದ ವಾ ನಾಟಕ ಎಲ್ಲ ನಡಪುಜಿ ಅದೇ ಅಂಚಿನ ಒಂಜಿ ಸೌಂಡ್ ಆ್ಯಂಡ್ ಲೈಟ್ದ ಒಟ್ಟು ಜವಾಬ್ದಾರಿನಿಗೆ ತಂದು ಮೋಕೆಡಿ ಈ ಕಾರ್ಯಕ್ರಮ ನಡಪದ ನಂಚಿನ GSS ಸೌಂಡ್ ಸಿಸ್ಟಮ್ದ ಧನುಷ್ ಸಾಲ್ಯಾನ್ ವೇದಿಕೆ ಮೇಲೆ ಬೈದರು ಅರೆಗೂ ಮೋಕೆದ ಸ್ವಾಗತ ಸುಸ್ವಾಗತ. ಪ್ರತಿಯೊಂದು ಪಾಯಿಂಟ್ಲ ಬಾರಿ ಮುಖ್ಯ ಇಡೀ ಕಾರ್ಯಕ್ರಮ ಕೋಆರ್ಡಿನೇಷನ್ ಮಲ್ಪಡು ಬರ್ಪಿನಕ್ಲು ಬರೋಡು ಸರಿಯಾದ ಸೆಟ್ ಆವಡು ಇಂಚಿನಂಜಿ ಕೋಆರ್ಡಿನೇಷನ್ ಅನ್ನು ಮಲ್ಪನಂಚಿನ ತಾಂತ್ರಿಕ ತಂಡದ ಪರವಾದ ವೇದಿಕೆ ಮೇಲೆ ಬೈದರು ಅರವಿಂದ್ ಅರೆಗ್ಲ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಸುಸ್ವಾಗತ. ಯಾಪಲ ಪನ್ಪಿಲಕನೆ ಕಲಾವಿದರೇನು ತೂಂಡ ನಮಕ್ ಮಾತ ಮೋಕೆ ದಾಯ್ಪಂಡ ಅಕಲು ರಂಜನದ ಮೋಕೆನು ನಮಕ್ ಮಾತ ಕೊರೊಂದುಲ್ಲೇರು. ಈ ಕಲಾವಿದರಿಗೆ ನಮ್ಮ ಮೋಕೆ ತೊಷ್ಪವನ್ನು ಎಂಚ ಪನ್ಪಿನಕ್ಕೆ ಬೋಡಾದು ಇನ್ನಿತ ಈ ಕಾರ್ಯಕ್ರಮದ ಮುಖ್ಯ ಪ್ರಾಯೋಜಕರಾಯನಂಚಿನ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಈ ಸಂಸ್ಥೆದಕ್ಲು ಅಕಲ್ ಒಂಜಿ ಮೋಕೆನು ನಿಕ್ಲೆಗೆ ತೊಷ್ಪೊಂದುಲ್ಲೇರು ಎಂಚ ಪಂಡ ಒಂಜಿ ಕಾಣಿಕೆಯನ್ನು ಕೊರ್ಪಿನ ಮೂಲಕ ಸಂತೋಷ್ 2 ಸ್ಟಾರ್ ರೈಸ್ದ ಅರಿ ಬಕ್ಕ ಬಜಿಲ್ ಉಂದೇನು ಈ ಕಲಾ ಕಾಣಿಕೆನು ಬೈದಿನಿಂಚಿನ ಕಲಾವಿದರಿಗೆ ಕೊರ್ಪಿನ ಮೂಲಕ ಇತ್ತೆ ಅಕನ ಒಂಜಿ ನೆನಪುದ ಕಾಣಿಕೆ ನಿಕ್ಲೆಗೆ ಮಾತ್ರೆಗ್ಲ ಸ್ವೀಕಾರ ಮಾಡ್ಪಡು ಕಲಾವಿದರು ಬಂದು ಕೇನೊನ್ವೆ ಬೈದಿನಿಂಚಿನ ಬೆನ್ನೇರು ಕಲಾವಿದರಿಗೆ ಈ ಕಾಣಿಕೆಯನ್ನು ಪಟ್ಟಡು ಅಂದು ಕೇನೊನ್ವ. ಜನ ಬೆನ್ನೇರಿಗೆ ಸ್ವಲ್ಪ ಸಂದಾಯ ಮಲ್ತಂದು ಈ ಕಲಾವೇದಿಕೆದ ಮಿತ್ತು ಬತ್ತದ ಅದ್ಭುತವಾಯಿನಂಚಿನ ಪರ್ಫಾರ್ಮೆನ್ಸನ್ನು ಕೊರನಂಚಿನ ಹರಿಣಿ ಕಲಾವಿದರು ಬೀಸಿರೋಡು ಮಾತ ಕಲಾವಿದರಿಗೆ ಯಾನ ಪರೊಂದಲೆ ಮೋಕೆಡು ಆಲ್ ದಿ ಬೆಸ್ಟ್ ಶುಭವಾಗಲಿ. ಕಾರ್ಯಕ್ರಮಕ್ಕೆ ಒತ್ತು ಸಹಕಾರವನ್ನು ಕೊರನಂಚಿನ ನಿತ್ಯ ಫುಡ್ ಪ್ರಾಡಕ್ಟ್ಸ್, ಸಿಟಡೆಲ್ ಡೆವಲಪರ್ಸ್, ಭಾರ್ಗವ ಎಂಟರ್ಪ್ರೈಸಸ್ ರೇಮಂಡ್ ಶಾಪ್, ಅಕ್ಷಯ ಕಿಚನ್ ಇಕ್ವಿಪ್ಮೆಂಟ್ಸ್, ಅಕ್ಷಯ ಅಕ್ವೆಟೆಕ್, BA
ಪ್ಲೈವುಡ್ ಅಮೃತ್ ನೋನಿ ಇಂಚನೆ ಮಾತ ಪ್ರಾಯೋಜಕರನಕ್ಲೆಗ್ ಮೋಕೆದ ಸೊಲ್ಮೇಲೆನು ಸಂದಾಯ ಮಲ್ತಂದುಲೆ ಅಂಚನೆ ಕಾರ್ಯಕ್ರಮಡು ತೀರ್ಪುನು ಕೊರನಂಚಿನ 2 ಜನ ಮಾನಾದಿಗೆದ ತೀರ್ಪುಗಾರನಕ್ಲೆಗ್ ಸೊಲ್ಮೇಲೆ ವೇದಿಕೆ ಮೆತ್ತು ಬತ್ತದ ಕಲಾ ಪ್ರದರ್ಶನ ಕೊರನಂಚಿನ ತಂಡದ ಸಮಸ್ತ ಕಲಾ ಬಂಧುಲೆಗ್ ಸೊಲ್ಮೇಲೆನು ಸಂದಾಯ ಮಲ್ತಂದು ಕಾರ್ಯಕ್ರಮನು ಮೋಕೆಡುತ್ತು ಒಂದು ಪುನಂಚಿನ ನಮ್ಮ ಟಿವಿದ ಮಾತ ವೀಕ್ಷಕರಿಗೆ ಪಂಡ ನಿಕ್ಲೆಗ್ ಮೋಕೆದ ಸೊಲ್ಮೇಲೆನು ಸಂದಾಯ ಮಲ್ತಂದು ಈ ಸಂಚಿಕೆನು ಇಡೆಗೆ ಮುಗಿತಂದುಲ್ಲ.